ಬಲ್ಲೆಯನ್ನ ತುಳುವ ಬಂಧುಲೆ, ಬಲ್ಲೆಯನ್ನ ತುಳುವ ಬಂಧುಲೆ, ಬಾನುನಾ ಅಟಿಲ್ದ ಕೋಣೆಗ್, ಬಾನುನಾ ಅಟಿಲ್ದ ಕೋಣೆಗ್. ಅಂದ್ ಯಾನ್ ಇನಿ ಬಟಾಟೆ ಬಟಾಟೆದ ಸಲಾಡ್ ಮಲ್ಪುಗ ಪಂದ್ ಅಂದ್ ಬಟಾಟೆದ ಸಲಾಡ್. ಅಂಚ ಯಾನೊಂಜಿ ನಾಲ್ ಐನ್ ಎಲ್ಲೆಲ್ಲೆ ಬಟಾಟೆ ಗೆತ್ತೊಂದೆ. ಆ ಬಟಾಟೆನ್ ಬೇಯ್ಪಾಯ ಅಂದ್ ಬೇಯ್ಪಾದ ತೂಲೆ ಅವೇನು ಒಂದು ಮಲ್ತದ ಇಂಚ ಮಲ್ದೈತೆಯ. ಹಾಂ ಅವೇನು ಇತ್ತೆ ನಮ್ಮ ಬಾಜಿಗೆ ಮಲ್ಪುನತೆ ಅಂಚೆನೆ. ಹಾಂ ಪಂಡ ಹಾಂ ಅವೇನು ಇಂಚ ಮಲ್ತದ ಪೊಡಿ ಪೊಡಿ ಮಲ್ತದ ಅಂದ್ ಐಕ್ ಬೋಡು ಒಂಜಿ ಎಲ್ಯ ನೀರುಳ್ಳಿ ಕೊಚ್ಚಿದಿತ್ತೆ ಸಣ್ಣ ಕೊಚ್ಚಿದು. ಯಾನ್ ಎಂಚಿನ ಮಲ್ತಿಂಡಲ್ಲ ಜರ್ಮನಿದ ಮಲ್ತಿಂಡಲ್ಲ ಯಾನ್ ಒಂಜಿ ನಮ್ಮ ಊರ್ದ ಒಂಜಿ ಎಂಚಿನಾಂಡಲ ಪಾಡು ಪಾಡ್ ಪಾಡುವೆ ಅಂಚ ಪಂಡ ಪೂರ ಅಂಚನೆ ಮಲ್ಪುಜಿ ಯಾನ್. ನಮ್ಮ ರುಚಿ ಬೋಡು ಅತ್ತ ಒಂಚೂರು ಹೊಸ ರುಚಿ ಆವಡು ಹೊಸ ರುಚಿ ಆವಡು ಅಂದ್ ಅಂಚ ನೀರುಳ್ಳಿಗೆ ತೊಂದೆ ಬೊಕ್ಕ ಎಲ್ಲೆ ಒಂಜಿ ತುಂಡು ಶುಂಠಿ ಸಣ್ಣ ಕೊಚ್ಚಿದೆ ಅಂದ್ ಬೊಕ್ಕ ಉಂದುಂಡತ್ತೆ ಉಂದು ಉಂದು ತೆಕ್ಕರೆ ತೆಕ್ಕರೆ ನಮ್ಮ ಒಂದು ಉಪ್ಪು ನೀರಿಡು ಪಾಡ್ದಿಪ್ಪತ ಕುಕ್ಕು ಉಪ್ಪು ನೀರಿಡು ಪಾಡ್ದು ಅಂಚೆನೆ ಒಂಜಿ ಪಂಡ ಇಂಚಿನ ಒಂದು ಪಂಡ ಪಚ್ಚಿ ತೆಕ್ಕರೆಲ ಆಪುಂಡು ಅಂಚೆ ದಾಲ ಆಪುಜಿ. ಯಾನ್ ಪಂಡ ಮುಲ್ಪ ಉಂಡು ತಿಕ್ಕುಂಡು ಅಂಚೆ ಯಾನ್ ಅವೇನ್ ತೂಲೆ ಹಾಂ ತೆಕ್ಕರೇನು ಅವು ಉಪ್ಪುಡು ಪಾಡ್ದಿತ್ತೀನಿ ಐಟ್ ಉಪ್ಪುಂಡು ಪುಳಿಲ ಉಂಡು ಅಂದ್ ಅಂಚ ಅವೇನು ಒಂದು ಇಂಚಿನ ಪೇರು ಲಿಂಬೆ ಪುಳಿ ಬೊಕ್ಕ ಉಪ್ಪು ಪಾಡ್ದು ನೀರಿಡು ಕೊದ್ಯಾದ್ ಅವೇನು ಅವನು ಚಪ್ಪೆ ಮಲ್ತ್ ದೆದು ದಿಪ್ಪುಂಡು ಅವು ಉಂದೆಟ್ ಉಪ್ಪುಂಡು ಫ್ರಿಜ್ಡ್ ಉಪ್ಪುಂಡು ಅಂಚ ಏಪ ಬೋಡಾನಗ ಇಂಚಿನ ಪೂರ ಮಲ್ಪುನ ಮಲ್ಪೆ ಅಂಚ ಅವು ತುಂಡು ಮಲ್ದೆ. ಬೊಕ್ಕ ಒಂಜಿ ರಡ್ಡ್ ಕಾಯಿ ಮುಂಚಿ ಮಲ್ಲ ಅಂಚ ಒಂದು ಮಸ್ತ್ ಖಾರ ಉಂಡು ಅಂಚದ ಕೊಚ್ಚಿದಿತ್ತೆ ತುಲೆ. ಹಾಂ ಬೊಕ್ಕ ಗರಂ ಮಸಾಲೆ ಪೂರ ಉಂಡತ ನೀಟ್ ಗರಂ ಮಸಾಲೆ ನಮ್ಮ ಅಂದ್ ಪೂರ ಗೆತ್ತೊಂದು ಒಂಚೂರು ಕೊತ್ತಂಬರಿ ಸೊಪ್ಪು ಒಂದು ನಮ್ಮ ಇಲ್ಲಡೆ ಮಲ್ದಿನಿ ಯಾನು ಅವನಿಗೆ ಎತ್ತದು ಒಂಚೂರು ಪಾಡಿಯೆ ಇಲ್ಲಡಿತಿನ ಮುಗಿದುಂಡು. ಬೊಕ್ಕ ಉಪ್ಪು ಬೋಡು ಬೊಕ್ಕ ಒಂದು ತುಲೆ ಒಂದು ನೆಕ್ ಮಯನೇಜ್ ಪನ್ಪೇರು ತುಲೆ ಒಂದು ಮಯನೇಜ್. ಹಾಂ ಯಾನವರ ತೋಜದಿತ್ತೆ ಒಂದಕ್ಕೆ ಬರ್ಗರ್ ಮಲ್ಪುನ ಅಂಚೆನೆ ಪಂಡ ಒಂದು ಮಯನೇಜ್ ಒಂದು 500 ml the ಪಂಡ ಒಂಜಿ ಅವು ಒಂದು ಬಾಟಲ್ ಅಂದ್. ಉಂದೆಟ್ ಯಾನು ಕೆಲವು ಇಂಗ್ಲೀಷ್ ಶಬ್ದಲ ಗಲಾಸುವೆ ಪಂಡ ತುಳುನಾಡ್ದ ಅತ್ತೊಂದು ಅಂಚ ಒಂದು ಮಯೋನೀಸ್ ಒಂದು ತಿಕ್ಕೊಂಡು ಅಂಗಡಿಯಲ್ಲಿಡ ತಿಕ್ಕೊಂಡು ಒಂದೇನು ಪಾಡ್ಕ ಇತ್ತೆ ಒಂದು ಬಟಾಟೆನು ಯಾನ ಪಂಡ ಹೆಚ್ಚ ಪೊರ್ತು ಮಲ್ಪುಜಿ ಐಕತ್ರ ಬೇಗ ಬೇಗ ಮಲ್ಪರೆ ಆಪುಂಡು ಪಂಡ ಬಟಾಟೆನ ಬೇಯ್ಪಾಯರು ಆಂಡ್ I ಐಡ್ದು ಬೊಕ್ಕ ನೀರಿಡು ನೀರಿಡು ಬೇಯ್ಪಾವನು ಅಂದ್ ಐಡ್ದು ಬೊಕ್ಕ ಅವೇನು ದೆತ್ತದು ಚೂಲಿಗೆ ಎತ್ತದು ಎಲೆ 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 ತುಂಡು ಮಲ್ಪೊಲಿ ಈ ಜಿಡ ಅವೇನು ಇಂಚೆನೆ ಇಂತನೆ ಇಂಚೆ ಇಂಚೆ ಮಲ್ತದು ಸುಲಭ ಆಪುಂಡು ಬೇಗ ಬೇಗ ಆಪುಂಡು ಅಂಚ. ಬೊಕ್ಕ ಐತೆ ಯಾನ ಆಯ್ತು ನೀರುಳ್ಳಿ ಪಾಡ್ವೆ ಯಾನು ಕೈ ದೆಕ್ಕದೆ ಅಂಚದು ನೀರುಳ್ಳಿ ಪಾಡುವೆ. ಬೊಕ್ಕ ತುಲಿ ಒಂದು ತೆಕ್ಕರೆದ ತುಂಡು ಮಲ್ದಿನ ಶುಂಠಿ ಕಾಯಿ ಮುಂಚಿ ಹಾಂ ಬೊಕ್ಕ ಒಂಜಿ ಚೂರು ಗರಂ ಮಸಾಲೆ ಪಾಡುವೆ ಯಾನು ನಮ್ಮ ಇದು ಯಾವ ಚಿಟಿಕೆ ಪಂಡ ಒಂಜಿ ಕಾಲು ಚಮಚ ಯಾವ ಅಂದ. ಬೊಕ್ಕ ಉಪ್ಪು ಉಪ್ಪೊಂಜಿ ಇದು ಇದು ಎಲ್ಲ ಚಮಚ ಬೊಕ್ಕ ತೂದು ಪಾಡ್ಲೆ ಉಪ್ಪು ಉಪ್ಪು ಹೆಚ್ಚ ಮತ್ತೆ ಪಾಡೋನು ಬುಡ್ಚಿ ಉಪ್ಪು. ಬೊಕ್ಕ ಉಂದೇನು ಬೊಕ್ಕ ಒಂಚೂರು ತುಂಡು ಮಲ್ತದು ಪಾಡುವೆ ಅಂಚ ಒಂದು ದಾದ ಮಲ್ಪೆ ಬೊಕ್ಕ ಉಂದೇನು ಕೂಡ ಒಂದು ಬಲ್ಲಾಮೆ ರಾಜೇಶ್ ಕನ್ನ ತುಲೆ ಈ ಒಂದು ಪೂರ ಒಂಚ ಬ್ಲಡ್ ಪ್ರೆಷರ್ ದಾಕುಲು ಮತ್ತೆ ಹೆಚ್ಚ ಪಾಡೋಡ್ಚಿ ಎಡ್ಡೆ ಆಪುಂಡು ಒಂದು ಎತೆ ಹೆಚ್ಚೆತ್ತಿನ ಆತ ಎಡ್ಡೆ ಅಂಚ ಇತ್ತ ತುಲೆ ಉಂದೆನ್ ಪೂರ ಒಟ್ಟು ಮಲ್ತದೆ ಒಟ್ಟು ಮಲ್ತದೆ ಮಾತೆರೆನ್ನ ಈ ಬಟಾಟೆ ಸಲಾಡ್ ಎಂಚ ಆಪುಂಡು ಪಂಡುದು ನಿಕುಲು ಮಲ್ತ್ ತೂಲೆ. ಹಾಂ, ಉಂದೆನ್ ಪೊರ್ಲು ಮಲ್ತುದು ತೂಲೆ. ಆಂಡ್. ಉಪ್ಪು ಯಾಜಿಡ ಉಪ್ಪು ಪಾಡ್ಲೆ. ಹಾಂ, ಯಾವ್ದಾದ ಹಾಕ್ಬೇಕು ಗೊತ್ತುಂಡ? ಕೈ ಇಟ್ಟೆ, ನಮ್ಮ ಕೈ ಉಂಡತ ಅಂಚ ಒಂದೇನು ಪಾಡ್ಗ ನಾಂಡು ಏನೊಂಚೂರು ತೂಪೆ ನೆಟ್ಟದೆತ್ತು ತೂಪೆ. ಹ್ಞೂ ಹ್ಞೂ ಆಗಲ್ಲ ಕಾಲ ಅಂದು ಬಾನುನ ಬಾನುನ ಹಾಂ ಬಟಾಟೆ ಸಲಾಡ್, ಬಾನುನ ಬಟಾಟೆ ಸಲಾಡ್ ಮಲ್ಪುಲೆ ತಿನ್ಲೆ ಬಕ ಎಂಕಲ ಪನ್ಲೆ ಪಂಡ. ಹಾಂ, ಯಾನ ಮಲ್ದೆ ಅಂಚೆನೆ ಪಡೋದು. ಒಂಜಿ ಪ್ರಯತ್ನ ಎನ್ನ ನಿಕಲೆಗ್ ತೋಜಾರೆ ತೂಲೆ. ಯಾನಂತರ ಪೊರ್ಲೂರು ಮಲ್ತು ತೋಜಾವೆ ನಿಕಲೆ ತೂಲೆ. ಹಾಂ, ಯಾನು ಪೋದು ಬರ್ಪೆ ನಿಕಲೆಗ್ ಸೊಲ್ಮೆ ಸಂದಾದ ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡಿದು ಬಟಾಟೆ ಸಲಾಡ್ ತುಲೆ ಸಲಾಡ್. ಕೆಂಪು ಗುಬ್ಬಿ ಒತ್ತುಲೆ ಬಟಾಟೆ ಸಲಾಡ್ ಮಲ್ತಿನ ತೂಲೆ ಬೊಕ್ಕ ಪಟ್ಟಲೆ ನಾಡ್ದ ತುಳುವೆರೆ ಅಟಿಲ್ ಮಲ್ಪುಲೆ ತುಳು ಕಲ್ಪುಲೆ ಪೋದು ಬರ್ಪೆ.